ನಮಸ್ಕಾರ ಮಾತೆರಿಗ್ಲ ಎಂಚಲ್ಲರು ಇನಿ ನಾನೊಂಜಿ ಕಷಾಯ ಮಲ್ಪುನ ತೋಜವೆ ಇಂದು ನಂಗೆ ಶೀತಾಯಿ ಕೂಡ್ಲೆ ಕೆಲವರಿಗೆ ದೊಂಡೆ ಬೆನೆ ಸುರಾಪುಂಡು ಬೊಕ ಕಫ ಕಟ್ಟುನೈಕ್ ಪೂರ ಮಸ್ತ್ ಲೈಕ್ ಆಪುಂಡು ನೆಟ್ಟದಲ್ಲ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ ಒಂಚಿ ಚೂರು ಹೀಟ್ ಅವು ಪಂದು ಮಾತ್ರ ಬೊಕದಲ್ಲ ನಂಗೆ ಮರ್ದು ತಿಂದು ಆಪಿನಂಚಿಂತ ಸೈಡ್ ಎಫೆಕ್ಟ್ಸ್ ನೆಟ್ಟು ದಾಲ ಆಪುಜಿ ಬಲೆ ಎಂಚಂಡ ತೂಕ ಇಂಚ ಮಲ್ಪುನ್ ಪಂತ್ ಈ ಕಷಾಯ ಮಲ್ಪರೆ ಏನು ಮುಲ್ಪ ಒಂಜಿ ಮೀಡಿಯಂ ಸೈಜ್ದ ನೀರುಳ್ಳಿಗೆ ತಂದೆ నేను ಕಟ್ ಮಲ್ತು ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡಮ್ಗ ಅಂಚನೆ ಒಂಜಿ ಅರ್ಧ ಇಂಚ್ ಆಪುನಾತ್ ಶುಂಠಿ ನುಂಗೆಲ್ ಶುಂಠಿ ತಿಕ್ಕೊಂಡು ಅವು ತಿಕ್ಕಂಡ ಲಾಯ್ಕ್ ಇದಾವ್ ಪಾಡ್ಲೆ ಅಂಚನೆ ಒಂಜಿ ಅರ್ಧ ಇಂಚ್ ಆಪುನಾತ್ ಚಕ್ಕೆದ ತುಂಡು ಬೊಕೊಂಜಿ ಮೂಜಿ ಲವಂಗ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಮೂಜಿ ಏಲಕ್ಕಿ ಬೊಕ ತುಲೆ ಮುಲ್ಪ ಖಾರ ಗ್ಯಾನ್ ಮುಲ್ಪ ಒಂಜಿ ಚಮಚದತ್ತ ಎಡ್ಡೆ ಮುಂಚಿಗೆ ತೊಂದೆ ಕಷಾಯ ಒಂತೆ ಘಾಟಿತ್ತನೇ ನಂಗೆ ಪರ್ನಾಗ ಒಂತೆ ರಿಲೀಫ್ ಆಪಿನಿ ಅಂಚದ ಎಡ್ಡೆ ಮಂಚು ಅಂತ ಜಾಸ್ತಿ ಪಾಡೋನೆ ನಾನು ನಿಕ್ಕು ಬೋರ್ಡು ಪಂದಾಡು ಒಂತೆಂತೆನೆ ನೀರು ಪಾಡ್ದು ಒಂತೆ ಕಸ್ ಕಡೆಯೋಡು ಮಸ್ತ್ ಸಣ್ಣ ಪೇಸ್ಟ್ ಬೋರ್ಡು ಪಂದ ಇಚ್ಚಿ ತುಳಿಂಚೆ ಒಂತೆ ಕಸ್ ಆಂಡ ಉಂಡು ನಾನು ಮುಲ್ಪ ಒಂಜಿ ಎಲ್ಮಿಂದ ಬಾಜಾನಿಗೆ ಮುಲ್ಪ ಅಂದಾಜು ಒಂಜಿ ರಡ್ಡರ್ ಲೋಟದ ನೀರು ಪಾಡೊಂದುಲ್ಲೆ ಈಗ ಮಣ್ಣದ ಕುದುಪೆತ್ತನ ಐಟ್ ಕಷಾಯ ಕುದುಪಲೆ ನಾನು ನೀರು ಒಂಜಿ ಚೂರು ಬೆಚ್ಚಾವನೋಡು ಇತ್ತೆ ನೀರು ಕೊದ್ದಿರೆ ಬತ್ತಂಡು ನಾನು ನಿಕ್ ಮಲ್ದಿತ್ತಿನಂಚಿತ್ತ ಪೇಸ್ಟ್ ಅನ್ನು ಪಾಡೋನ್ಗ ನಿಕ್ಲು ಬೋರ್ಡ್ ಅಂದಿನ ಸಣ್ಣ ಸಣ್ಣ ಕಟ್ ಮಂತದ್ಲ ಪಾಡೋಲಿ ಪೇಸ್ಟ್ ಮಲ್ಪೊಡು ಪಂದೆಲ್ಲ ಇಜ್ಜಿ ಆಂಡ್ ಅವು ಬೆಯ್ಯರ್ ಒಂತೆ ಟೈಮ್ ಜಾಸ್ತಿ ತಾಕೊಂಡು ಅಂಚದ ನಂಗೆ ಒಂತೆ ಬೇಲೆ ಸುಲಭ ಇರೋಗೋಸ್ಕರ ನಾನು ಮಿಕ್ಸಿ ಪಾಡೊಂದುಲ್ಲೆ ನಾನು ಮಿಕ್ಸಿಗೆ ಒಂಜಿ ಕಾಲು ಲೋಟದತ್ತ ನೀರು ಸೇರ್ಸೊಂದು ಪಾಡೋನೋಡು ನಾನು ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಹಿಡ್ದು ಇದೊಂದೇನು ಕೊದಿಪ್ಪೋಡು ಪಂಡ ನಮ್ಮೈತೆ ರಡ್ಡರ್ ಲೋಟದ ಅಂದಾಜು ನೀರು ಪಾಂಡ ಒಂಜಿ ಅರ್ಧ ಲೋಟ ಅಂಡಲ್ಲ ನೀರು ಕೊದಿದು ಆಜೋಡು ಆತ್ ಪೊರ್ತು ಮುಟ್ಟ ನಮ್ಮ ಒಂದೇನು ಕೊದಿಪ್ಪೋಡು ತುಳಿತ ಕಷಾಯ ಲಾಯ್ಕಿಡ್ ಕೊದ್ದಿದ್ದುಂಡು ನಾನು ಲಾಸ್ಟ್ ಏನಕ್ಕೂ ಒಂಚೂರು ಬೆಲ್ಲ ಪಾಡೊಂದುಲ್ಲೆ ಮಸ್ತ್ ಚೀಪೆ ಮಲ್ಪೊಚ್ಚಿ ಪಂಡ ನಂಗೆ ಖಾರದ ಘಾಟ್ ಉಪ್ಪುಡು ಅಂಡ್ ಒಂತೆ ಟೇಸ್ಟ್ಗೆ ಒಂತೆ ಚೀಪೆ ಪಾಡೊಂದುಲ್ಲೆ ಸಕ್ಕರೆ ಪಾಡ್ರೆ ಪೋಡ್ಚಿ ಬೆಲ್ಲನೇ ಪಾಡೊನ್ನೆ ಬೆಲ್ಲ ಪಾಡಿ ಬೊಕ್ಕ ಒಂಜಿ 2 ನಿಮಿಷ ಕೊದ್ಪಲೆ ಯಾವನ ಗ್ಯಾಸ್ನ ಆಫ್ ಮಲ್ತೊನ್ವೆ ಇಂದನರ ಅರ್ತೊನ್ಗ ಬೊಕ್ಕ ನಿಕ್ ಲಿಂಬೆ ಬಿಳಿ ಪೂಂಟುಂಡ ಅಂಡ್ ಬೊಕ್ಕ ಒಂದು ಪರ್ನಗಲ ಅಂಚೆನೆ ಬೆಚ್ಚನೆ ಪರೋಡು ಚೌಲಿ ಮಲ್ತದ ಪರ್ಪಿನತ್ ಅಂಚೆನೆ ದಿನಕ್ಕೆ ಅರ್ಧ ಗ್ಲಾಸ್ ತಲಕ ರಡ್ಡ್ ಗ್ಲಾಸ್ ಪಂಡ ಮಲ್ಲ ಗ್ಲಾಸ್ ಹತ್ತು ಲೋಟ ಇಡೊಂಜಿ ಅರ್ಧ ಲೋಟಗೆ ತೊಂಡಾಡ ಯಾವುದು ನನ್ನ ನಿಕ್ಕು ಒಂಜಿ ಇಲ್ಲೆ ಲಿಂಬೆ ಪುಳಿತ ಅರ್ಧ ಭಾಗದತ್ತು ರಸ ನಿಕ್ಕು ಪುಂಟು ನೋಡು ಮಲ್ಲಕ್ಕುಲು ಪರ್ಪುನಾಡ ದಿನಕ್ಕೆ 2 ಸಲ ಅರ್ಧ ಲೋಟ ಪರೋಡು ಕಾಂಡೆವರ ಬಯ್ಯಗೋರ ಜೋಕುಲು ಪಂಡ ಒಂಜಿ 10 ವರ್ಷದ ಮಿತ್ತದ ಜೋಕ್ಲೆಗಾಂಡ ಮಾತ್ರ ಕಾಲ್ ಗ್ಲಾಸ್ ಯಾವುದು ಕಾಂಡೆವರ ಬಯ್ಯಗೋರ ಕಷಾಯ ಪರ್ಪುನ್ ಪಂದಾಣ ಮೂಜಿ ದಿನ ಕಂಟಿನ್ಯೂ ಅದು ಪರಡು ಹೊರಗೆ ತಂದು ದಾಲ ಪ್ರಯೋಜನ ಇಜ್ಜಿ ಬೊಕ ಕೆಲವರಿಗೊಂದು ಮಸ್ತ್ ಹೀಟ್ಲ ಹಾಪುಂಡು ಅಂಚಿನ ತಕಲು ಬೊಡ್ಡ ಬೊಂಡದ ನೀರ್ನು ಬೆಚ್ಚ ಮಲ್ತದ ಪರಲಿ ಚೌಲಿ ಬೊಂಡದ ನೀರು ಪರಚು ಒಂಚೂರು ಬೆಚ್ಚ ಮಲ್ತ ಪರ್ಲೆ ಇತ್ತೆ ನಮ್ಮ ಕಷಾಯ ರೆಡಿ ಅಂಡ್ ಸರಿ ಅಂಚಾಂಡ ವಿಡಿಯೋ ಇಷ್ಟನ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬೈ